ದೆರ್ಪುನಗ ವಿಧಿತ ಪಿರೆಲೆಡ್ ನಲಿಪು ಗೊಂಬೆಲು ಬದುಕು ತಂಕದ ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡ್ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು ಯಾನ ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ಮಾತಾಡಗಳ ಸೊಲ್ಮೆಲು ಬಂದಲೆ ಒಂಜಿ ಕಲಾವಿದೆ ಮಾತ ಜನಕಲೆಗ್ಲ ಒಂಜೇ ಪೊರ್ತುಡು ಕುಸಿ ಕೊರ್ಪಿನ ಚಿತ್ತಿನ ವಿಶೇಷವೈನ ಸಗತಿ ಸಾಮರ್ಥ್ಯವನ್ನು ದೇತೊಂದಿನ ಪರಮಾತ್ಮೆ ವಿಶೇಷವೈನ ಒಂಜಿ ಚಾತುರ್ಪುರಕಲೆ ಕೊರದು ಅಂಚಿತ್ತಿನ ಬೇತೆ ಬೇತೆ ನಮ್ಮಂದ ಕಲಾವಿದರು ನಮ್ಮ ತುಳುನಾಡ ತಂದಾಂಡ ಹೂವೇ ಕಡೆ ಟುಪ್ಪೇರು ಅಂಚಿತ್ತಿನ ನಮ್ಮ ತುಳುನಾಡದ ಒಂಜಾತ ಕಲಾವಿದರಿಗೆ ರಂಗಭೂಮಿ ಕಲಾವಿದರಿಗೆ ಮಲ್ಲ ಒಂಜಿ ಅಂಗನ ಕೊರಡುವನ್ನು ಚಿತ್ತನ ದಿಟ್ಟಿಡು ಕರಿನ ವರ್ಷ ಸುರುಮಲ್ದಿನ ಚಿತ್ತಿನ ಪೊಸತೊಂಜಿ ಲೇಸು ಒಂದು ನಾಟಕ ಬಲೆ ಬುಲಿಪಾಲೆ ಇನಿ ಕನಗ ಸುರುತ್ತ ಎಸಲದ ಗೆಲ್ಮನದ ಒಟ್ಟುಗು ರಡ್ಡನೆ ಎಸಲ್ನು ಸುರುಮಲ್ ತೊಂದರೆ ಬಂದಲೆ ಇನಿತ ಒಂಜಿ ರಡ್ಡನೆ ಎಸಲ್ಗಳ ವಿಶೇಷವಾಗಿ ನಂಜಿ ಸಾಕಾರ ಕೊಡ್ತೀನಿ ಯಾರದ್ದು ಬಂಡ Santosh two star rice Bhadravati ಅಂಚತ್ರ ನೆತ್ತ ತರಬರವೆ Santosh two star rice Bhadravati ಒಂದು ನಾಟಕ ಬಲಿ ಬುಲಿ ಪಾಲೆ ನೆಕ್ ಒತ್ತುಡು ಸಾಕಾರ ಕೊಡ್ತೀರಿ Nandini sun premium refined sunflower oil ಅಂಚನೆ ಅಮೃತ್ ನೋನಿ ಮಕ್ಕಳ ಮಾತ ಸಹಕಾರವನ್ನು ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೊಲ್ಮೆನ್ ಮನು ನಿನಿತ ಈ ಸಂಚಿನ ಸುರ್ಮಲ್ಪನ ಚಿತ್ತನ ಪೊರ್ತು ಕಲಾವಿದರ ಕಲಕ ಜತ್ತದು ಅಕಲು ಅಭಿನ ಮಲ್ಪನ ಚಿತ್ತನ ಪೊರ್ತು ಅಕಲ ಅಭಿನದ ಚಾತುರ್ಪ ಎಂಚಂಡು ಕತೆ ಎಂಚಂಡು ಬರಿತಿನ ರೀತಿ ಎಂಚಂಡು ಕೊನೊತಿನ ಪೊರ್ಲು ಎಂಚಂಡು ಉಂದೆನ್ ಪೂರ ಲೆಕ್ಕ ಪಾಡ್ದು ತೂಂಕುದು ತೀರ್ಪುಕರೆ ನಮ್ಮ ತುಳು ರಂಗಭೂಮಿ ಅಂಚನೆ ತುಳು ನಾಟಕ ರಂಗದ ಒಟ್ಟುಗು ಸಿನಿಮಾ ರಂಗೋದ್ಲ ಪೊಸತ್ತೊಂಜಿ ದಾಖಲೆದ ಮಿತ್ತು ದಾಖಲೆಯನ್ನು ಬರಿತಿನ ಚಿತ್ತಿನ ರಡ್ಡು ಜನ ಮಮಲ್ಲ ಸಾಧಕ ಕಲಾವಿದರನ್ನ ಮೊಟ್ಟುಗುಲೇರು ಒಂಜಿ ಕಲಾ ಸಂಗಮ ಪನ್ಪುನಂಚಿತ್ತಿನ ಕೂಟನು ಕಟ್ಟದು ಕರಿನ ಪತ್ತ ನಲ್ಪ ವರ್ಷದಿಂಚಿ ಬಾರಿ ಮಲ್ಲ ಬುಲೆಚಿಲ್ನು ಮಲ್ತೊಂದು ಪುನಂಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರು ಅಂಚನೆ ರಂಗಭೂಮಿ ನಾಟಕ ಆಯ್ತ ಒಟ್ಟುಗು ಸಿನಿಮಾದ ಒಟ್ಟುಗು ಕನ್ನಡೊಡ್ಲ ಮಲ್ಲ ಸಾಧನೆ ಮಲ್ತೊಂದು ಪುನಂಚಿತ್ತಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ಅರೆಲ್ನ ನಿಕಲ ಮಾತೆರ ಪರ್ವಾದ ಮೋಕೆಡ್ ಎದುಕೊನೊಂದು ಇತ್ತ ಕಲಕ ಕಲಾವಿದರ ಲೆಪ್ಪನಂಚಿತ್ತಿನ ಪೊರ್ತು ಕಲಕ ಜಪ್ಪರೆ ಒಲ್ಲೆರು ಅಮ್ಮ ಕಲಾವಿದರು ಕುಂಟಾಡಿ ಅಕಲ ವಿಚಾರದಾದಂತ ಬಂಡ ವಿಶೇಷವಾದ ನಮ್ಮ ಪೊಣ್ಣಗ್ ಏಪಲ ಎಡ್ಡೆಂಡ ಏರ್ಲ ಪನ್ಪುಜೇರ್ ಅಲ್ಲೇರ್ದಾತ್ರ ಎಡ್ಡೈನಿಂದು ಒಂಜಿ ಪೊಣ್ಣು ಬತ್ತಿನಕ್ಕು ಅದಾದಂಡಲ ಆಣಿಂದಾಂಡ ಇಲ್ಲಡು ಆ ಆಲ್ನ ಕಾರ್ದ ಗುಣ ಅತ್ತಂದಂಡ ಆಲ್ನ ನಕ್ಷತ್ರ ಆಲ್ನ ರಾಶಿ ಉಂದೆರ್ದಾತ್ರ ಇಡೀ ಇಲ್ಲು ಹಾಳಾದು ಪೋಂಡು ಅಲಿಯಂತ್ರ ಆಂಡ ಪನ್ನಿನಂಚಿತ್ತಿನ ಪಾತ್ರ ನಮ್ಮ ಪನ್ಪ ಕೇನುವ ಅಂಚಿತ್ತಿನ ವಿಚಾರನ ಪತ್ತೊಂದು ಬರೆಯಬಲ್ಲೇರು ಎದುಕೊನುಗ ಅಮ್ಮ ಕಲಾವಿದೇರು ಕುಂಟಾಡಿ. ಹಲೋ, ಬತ್ತೆ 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 ಆವ ದೀಪ ದೀಪ ಅತ್ತಿಗೆ ನಾನ್ ಬರ್ಪೆ. ಆ. ಅತ್ತಿಗೆ ಇಲ್ಲಡ್ಲಮ್ಮಲ್ಲ ದೇವಸ್ಥಾನ ಪೋತೀರು ಇಲ್ಲ ತಲ್ಪಂತ ಜಾಗ್ರತೆ. ಹಾ ವಿಕ್ಕಿ, ವಿಕ್ಕಿ. ದಾದಿ. ನಾನು ಕೋಡೆ ಕೊಡ್ತೀನ. ಆ ಎಂಕು ನೀನೇ ಪೇಜ್ ಅತ್ತಿಗೆ they. ಅತ್ತಿಗೆ ದಾನಿ ಒಂಥರ ಉಲ್ಲಾರು ಹುಷಾರಿಜ್ಜೆ? ಇಜ್ಜಿ ವಿಕ್ಕಿ, ಅಂಚದಾಲ ಇಜ್ಜಿ, ಅನು ಹುಷಾರಿಲ್ಲ. ದಾದನ ಸುಲ್ಲುಪ ನಂದುಲ್ಲಾರು ಎನ್ನಡ ಪಲ್ಲೆ. ತಾಲೇಜ್ ವಿಕ್ಕಿ, ಒಂಜಿ ಮದ್ಮೆಯನ ಪೊಣ್ಣಗ್ ತನ್ನ ಕಷ್ಟ ಸುಖ ಪನರ ಒಂಜ ಪೆದ್ದಿ ಅಪ್ಪೆ ಬೋಡು, ಹಿಜಿನ ಕೈ ಪತ್ತಿದಿನ ಕಣ್ಣನ ಬೋಡು. ಆಂಡ ಎನ್ನ ಪಾಲಗ್ ಎನ್ನ ಅಮ್ಮ ಇಜ್ಜೇರು, ನನ್ನ ನಿನ್ನ ಅಣ್ಣೆ ಎನ್ನ ಪಾತ್ರನು ಕೇನೊಂದು ಹೆಜ್ಜೇರು. ಈರ್ ದಾದ ಪನೊಂದುಲ್ಲಾರಂತೆ ಗೊತ್ತಾ ಒಂದಿಜ್ಜಿ ಸರಿ ಬುಡ್ಪದು ಪನ್ಲೆ ಅತ್ತಿಗೆ. ದಾಲೇಜ್ ವಿಕ್ಕಿ, ಯಾನು ಯಾನು ಪ್ರೆಗ್ನೆಂಟಿಯಾ. ಓ ಏತು ಖುಷಿತಾ ವಿಷಯ ಅತ್ತಿಗೆ, ವಿಷಯ ಅತ್ತಿಗೆ. ಐಕೀರ್ ಬೇಜಾರ್ ಮಲ್ಪುನ ನಮ್ಮನಿಲ್ಲ ಕೊಜ್ಜಿ ಎಲ್ಲ ಪಾಪು ಅರ್ಪುಣತ್ತೆ. ಈ ವಿಷಯನು ಇಲ್ಲದಾಗ್ಲೆ ಪಂಡ ಏತು ಖುಷಿ ಅವಿ. ವಿಕ್ಕಿ ವಿಕ್ಕಿ, ನಿಜ ಪನೊಂದುಲ್ಲನ ಈ ವಿಷಯನ ಯಾನ್ ಇಲ್ಲದಾಗ್ಲೆ ಬಂಡಾಗ್ಲು ಖುಷಿ ಪಡೆಪೇರಾ? ದಾದ ಪನ್ಪರಿ ಖುಷಿ ಪಡೆಯುವ ವಿಷಯಕ್ಕೂ ಖುಷಿ ಪಡೆಜಿಡ ಬುಲ್ಪರ ಪುಂಡ ಆಂಡ ಈ ವಿಷಯನು ನಮ್ಮನ್ನ ಇಲ್ಲಡ್ ಮಾತೇರ್ಲುಪ್ಪುನಾಗ ಅಣ್ಣಗೆ ಇರ್ ಸರ್ಪ್ರೈಸ್ ಕೊರ್ಲೆ. ಹಾ ವಿಕ್ಕಿ, ಯಾನಾದ್ರೆ ಸರ್ಪ್ರೈಸ್ ಕೊರ್ಪೆ. ಹಿಂಗ್ ಲೇಟ್ ಅಂಡ್ ಬರ್ಪೆ. ಹಾ. ಅತ್ತಿಗೆ ನನ್ನ ಫಟೋ ತೂದು ಬುಲ್ತೊಂದು ಕುಲ್ಲುನತ್ತು ಉಲೇ ಅಂತ ರೆಸ್ಟ್ ಮಲ್ಪಲೆ. ಆದುಂಡು. ಅಮ್ಮ, ಯಾನನ್ನ ಬೇನೆನ ಎರಡ ಪನ್ಪುನಮ್ಮ, ಎರಡ ಪನ್ಪುನು. ಅಲಂಬೆ ಕಾರ್ತಿಕ್, ನಿನ್ನ ಮೋಕೆದ ಬುಡದಿ ಕಾಣ ಕಾಣೆ ಕಣ್ಣೀರ್ ದೆತ್ತೊಂದುಲ್ಲೋಲು. ಪೋ ಕೇನ್ ಕೇನ್ ದಾದಾಂದು. ಆವಮ್ಮ ಐರ್ ದಾಯ ಬೊಕ್ಕಡೆ ಗಡಿಬಿಡಿ ಅಲ್ಪ. ಚಿತ್ರ ದಾದಾಂಡು, ಚಿತ್ರ ದಾಯಿಗೆ ಬುಲ್ತೊಂದುಲ್ಲ. ದಾಲಜ್ಜಿ. ಚಿತ್ರ ದಾದಾಂಡು ಅವತದ ಕೈಟ್. ದಾಲಜ್ಜಿ. ಕೊರು ಕೊರಿಯಾ ಈ ಅಮ್ಮನ ಫೋಟೋ. ಅಮ್ಮನ ಎನ್ನೊಂದುಂಡಾ? ಅಮ್ಮ ಪಾಪಯೇ, ಅಲೆಗ ಅಮ್ಮನ ಎನ್ನೊಂದುಂಡು. ಅಮ್ಮನ ಫೋಟೋ ತುತ್ತು ಪುಲಿ ಪುಣ್ಯ ಅತ್. ಇರ ಅಲೆಗ ಮಗಲ್ನ ಮೋಕೆ ಕೊಡ್ತುಜಾರಪ್ಪ ತುಲೆ. ಇಲ್ಲಡ್ತ ಅಲೆಗ ದಾದ ಕಮ್ಮಿ ಅದನ್ನು ಬುಲ್ಪುನಾಲ ಅಲ್ಲ ತುಲೆ. ದರಿದ್ರದ ಕಮ್ಮಿ ಆತೀನಿ ಮೊಲೆ ಕಮ್ಮಿ ಆತೀನಿ ನಮಕ್. ಈ ದರಿದ್ರ ಪತ್ ಪೋತಿನಾಲು ಎಂಚ ಎಲ್ಲ ಇಲ್ಲಗ ಓಡ ಪೋಗಿಲ್ಲ ಪೋಗಿಲ್ಲ, ಎನ್ನ ನೆಮ್ಮದಿ ಹಾಳಾದ್ಕೊಂಡು. ಯಾನಿಕ್ ಆನೆಯ ಪಂದಿತ್ತೆ ಎಲ್ಲೆಪ್ಪನಗನೆ ಅಪ್ಪ ಅಮ್ಮನ್ ಕಳೆಯೋನಾಲು ನಮ್ಮ ಇಲ್ಲ ಬೊಟ್ಟಿದ್ದು. ಕೇಂಡನ ಕೇಂಡನ ಎಲ್ಲ ಪಾತರ ಆನಿ ಇತ್ತೆ ಇತ್ತೆ ಅನುಭವಿಸೊಂದಿಲ್ಲ. ಇಲ್ಲ ಕಾರ್ದಿಯಲು ಎನ್ನ ಕಡಲ್ಲ ಮುಕ್ಕು ತಿಂದೋಲು ನೋಣೆಸಿದ. ಓಯ್, ಮಾಮಿ ಪನ್ಪಿನ ಕೇಂಡರ ಆರ್ ಏಪಲ್ ಇಂಕ್ ಇಂಚನ ಪನ್ಪೇರು. ಯಾನ ದರಿದ್ರಗೆ, ಯಾನ ಅನಿಷ್ಟಗೆ, ಯಾನ್ ಇಲ್ಲ ಬತ್ತದ ಮಾಮ ಸೈತಿನ ಪಲ್ಲೆ, ಯಾನ್ ಇಲ್ಲ ಬತ್ತ ಮಾಮ ಸೈತಿನ. ಅರಗ ಅರಗ ದುಂಬೆ ಹುಷಾರಿದ್ದ ಜತ ಮೇರ್ ದಾಯಿಗೆ ಎಂಕೆ ಅಪ್ಪಲೆಂಚ ಪನ್ಪೇರು. ಹಾ ಆರಂತ ಪನ್ನಡು ಈರ್ ಈರನ್ನ ಇಷ್ಟ ಮಲ್ತದ ಮದಿ ಮೇತಿನತ್ತೆಯೇ. ಈರ್ಲ ದಾಯಕ ಅರಣ ಪಾದರಕ್ಕೆ ನಂದು ನನ್ನ ದೂರ ಮಲ್ತಂದಲ್ಲರು. ಅಂತ ಮಾರೈತೆ ಇಷ್ಟ ಮಲ್ತದೆ ಮದ್ನಾಯಿನಿ. ಆನ್ ಇಷ್ಟ ಮಲ್ತ ಮದ್ನಾಯ ಐಕಿನ್ ಕಷ್ಟ ಅನ್ಭವಿಸೊಂದಿಲ್ಲ. ಶಬಾಷ್, ಈಂಬೆ ಎನ್ನ ಮಗೆ ಕಾರ್ತಿಕ್ ಮಂಡ ದರಿದ್ರ ಬತ್ಕೋತಿನಾಲು ಅವನಿಷ್ಟ ಸಂತಾನದಲ್ಲಿದೆ. They ಇರ್ ದಾಯಿಗೆ ದಾಯಿಗೆ ನಮ್ಮಲ್ಲಿ ಪಾತರಂದಲ್ಲರು. ದಾದಾನ ಪನ್ಪುನಿಯ ಈ ಮಲ್ತಿ ಕರ್ಮನ ಯಾನ್ ಮಲ್ತಿ ಕರ್ಮನ ಗೊತ್ತುಜ್ಜಿ. ಏನನ್ನ ಪಾತೆರ್ ಪವನುಂಡು ಏಪ ಮದಿಮಯನ ಆನಿಡ್ದು ಬಕ್ಕೆನ ಜೀವನ ಲಗಾಡಿ ಪೋತು ಅಲಕ್ಕ ಮುರ್ಕಿಯ ಬಿಸ್ನೆಸ್ ಇಡು. ಹೊರರಮ್ಮ ಪಂಪಿನ ಪಾತ್ರ ಸತ್ಯ ತೋಜಿ ನಿಂಗೆ ನಡವೇನು ಮತ್ತೆ ಅಂತ ದಾದ ಅನ್ಪುನು ಎನ್ನ ಹಣ ಬಾರ ಪೂರ ಅತಿಯ ಇನ್ನೇನು ಮಾತಕ್ಕೇನೊಂದು ಈ ನಲ್ಲ ಈಲೋಡು ಉಲ್ಲಾತ. ಪಂಡ ದಾದೆಯೇ. ಯಾನಾಂಡ ಒಲಾಂಡ ಪೋದು ಸೈದು ವಂಚಿ. ಓಯ್ ಓಯ್, ಈರ್ ದಾಯಿಗೆ ನಾನು ದೂರ ಮಲ್ತದಲ್ಲರು. ಈರ ನಾನು ಈ ಅರ್ಥ ಮಲ್ತಂದನ ಇರಗೆ ಆತ್ಮ ಬರ್ಚದು ಪೋಯನ. ಛೀ, ದಾನಿದಿ ದರಿದ್ರದಾಲು ದಾನಿ. ಮಾಮಿ ತರ. ಏಳ್ ಸೈತರಂದ್ ಬುಲ್ತೊಂದುಲ್ಲದೆ, ಏಳ್ ಸೈತರಂದ್ ಬುಲ್ತೊಂದುಲ್ಲ. ನಿನ್ನ ಅಮ್ಮೆ ಆನಿ ಸೈಜಿನತ ನನ್ನ ನನ್ನ ಮೂಲೆಯರಲ್ಲಿ ನಕ್ಕಡಿದೆ ಬುಲ್ತೊಂದುಲ್ಲ. ಆ ಈ ಮೂಲು ಬುಲ್ತೊಂದು ಕೊಲಿಯಡ ಇಲ್ಲದ ಬೇಲೆಯರು ನಿನ್ನ ಅಮ್ಮೆ ಬತ್ತು ಮಲ್ಪೇನದೆ. ಹೋದೆ ಉಲೈ ಉಲೈ ಹೋದೆ. ಹೋದೆ ಉಲೈ. ಮೂಲೆರ್ ದಸರಾ ಇಂಕ ನೆಮ್ಮದಿ ಪನ್ಪಿನನೆ ಇಚ್ಚಿ. ಹಲೋ, ಅಂದ್ ಎಕಡಿಗೆ ಮಸ್ತ್ ಫೋನ್ ಮಲ್ದಿದ್ದ ಎಂಕ್ ತೆರ್ಪೆರ ಆಯ್ಜಿ ಅಂದ ಎಲ್ಲಂಜ ಐತಾರನ ಖಂಡಿತ ಬರ್ಪೆ ಖಂಡಿತ ಈತ್ ಟೆನ್ಷನ್ ಡಿಪ್ನಾಗ ನಿನ್ನೆಲ್ಲ ಬತ್ತಂಡ ಇಂಕ ಮಸ್ತ್ ಖುಷಿ ಆಪುಂಡು ಹಾ ಅಂದ್ ಮಾಮಿ? ಓಕೆ ಅಂದ ಮಾಮಿ ಸರಿ ಈ ಮಾಮಿ? ಪನ್ ದಾದನೆ ನಿನ್ನ ದಾದಾ ಮಾಮಿ ಮಾಮಿ ಕಷಾಯ ನಿನ್ನ ಕೈಟು ಒಂಜಿ ಲೋಟ ನೀರ್ ಪರಂದಿನ ಯಾನು ಕಷಾಯ ಪರ್ಪೆನದೆ ಮಾರಿ ಸಂತಾನದಾಲು ಏನಂದೆನ್ನದದು ಏನಂದೆನ್ನದು ಏನದು ಒಟ್ರಾಸಿ ಒಟ್ರಾಸಿ ಅಂತ ನೆಮ್ಮದಿ ಬಂತು ನನಗೆ ಮಾಮಿ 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 ಅನ್ನಳ ದಾಯ ಮಾಮಿ ರೀ ನಮ್ಮನೆ ಬಗೆ ತೀರ್ಸೋದಲ್ಲರು ಮಾಮಿ ಯಾನ್ ಅಂಚಿತ ತಪ್ಪು ತಾತ ಮಲ್ದ ಮಾಮಿ ಪ್ಲೀಸ್ ಮಾಮಿ என்னோட அஞ்சிತ தாத ತಪ್ಪು ಅದು ತಿನ್ನಲ್ಲ ಏನನ್ನ ಏನನ್ನ ಮಾಫ್ ಮಾಡು ಮಾಮಿ ದಾದಾ ನೀನಡ ತಪ್ಪಾತೀನಿ ನೀನಡ ಸರಿ ತಪ್ಪಾತಿದ್ದೆ ಇಂದಾದ ತಪ್ಪು ಮಲ್ದ ಈ ಇಲ್ಲಡೆ ಕಾರ್ದಿದ್ದಲ್ಲ ಅವೇ ಮಲ್ದಿರ ಮಲ್ಲ ತಪ್ಪು ಎಂತ ನೆಮ್ಮದಿ ತಿಕ್ಕೊಂಡು ಬಂದಾಡ ಈ ಸೈ ಹೊಡ್ದೆ ಈ ಸೈತಣ್ಣನೆ ಎಂಕ್ ನೆಮ್ಮದಿ ಈ ಸೈತಣ್ಣನೆ ಎಂಕ್ ನೆಮ್ಮದಿ ಅನಿಷ್ಟದಾಲು ದರಿದ್ರ ಬದ್ಪೋತಿನಾಳು ಅತ್ತಿಗೆ ದಾದಾಂಡು ದಾಲಜೀಕೆ ಮಾಮಿ ಕಷಾಯ ಕನ್ನಗ ಚೂರು ದಂಟುಣಾತೆ ದಾದೆ ಅಮ್ಮ ಇರಗು ಉಲೈ ಕಷಾಯ ಮಲ್ದು ಪರೋಲಿ ಅತ್ತೆ ದಾದಾ ದಾದಾ ಪಂಡ ದಾದಾ ಪಂಡ ಯಾನ್ ಯಾನ್ ಇಲ್ಲದ ಬೇಲೆ ಮಲ್ಪೊಡ ಅಂಚಂಡ ಮೂಲೆ ನಿನಗೆ ಶೋಕೇಸ ದೇವರ ಕಟ್ಟಿರಬೆ ಇಲ್ಲ ಇಲ್ಲ ಈ ನಿನ್ನ ಅಮ್ಮಗ್ ಅಮ್ಮಗ್ ಪಾತೇರ್ನಾತ್ ಗುಲೇದ್ ಬುಡಿಯತ ಮಗ ಮಾತಾಪಿ ನೀನಾಡ್ತಿದ್ದೆ ನೀನಾಡ್ದು ಅತ್ತಿಗೆ ಅಮ್ಮನ ಹಿರಿಯ ಗೊತ್ತುಂಡತ್ತಿ ಏಪಲ ಇತ್ತಿನಾನೆ ಅರೇನ ಸ್ವಭಾವ ಹಿರಿಯ ಗೊತ್ತುಂಡತ್ತಿ ಅತ್ತಿಗೆ ಈ ಪೊರ್ತುಡು ಈ ಕತ್ತಲಿಡು ಪಿದಾಡುಕುಲುನ ಸರಿ ಅತ್ತು ಪೊರ್ತ ಒಂದು ಬತ್ತು ಉನಸ್ ಮಲ್ತಿರ ಅಷ್ಟು ಮಲ್ಪುಲಿ ಹಾ ವಿಕ್ಕಿ ದಾ ಇವನಸ್ ಪಾಡೊಂದನ್ ಪನ ಅಣ್ಣೆ ಪೋತಿನಾರ್ ನನ್ನಲ್ಲ ಬೈದು ಜರಿಯ ಹರೆ ಚೂರು ಕಾತುಕೊಲ್ವೇವಾ ಆವತ್ತಿಗೆ ಓಯ್ ಬತ್ತರ ದಾನಿಯ ತಡೆ ಇರ್ ಬನ್ನಾಗ ಅತು ಬೊಕ್ಕ ಬೇಗ ಬತ್ತ ದಾದ ಮಲ್ಪುನಿಯ ಎಂಕ್ ವಾ ನೆಮ್ಮದಿ ಉಣ್ಣೊಂದಿಡೆ ಬರಪುನಿಯಾನ್ ಅಂಚತ್ತಿ ಹೆಂಗಿರಡನ್ ದಾದನ ಪನಾರ್ ಎತ್ತಂಡು ಅಯ್ಯೋ ಮಾರ್ತಿ ಅಮ್ಮಾಯಿ ಮಾರಿ ಸತ್ಯ ಬನ್ಪೆ ಎನ್ನ ಮೂಡು ಸರಿಜ್ಜಿ ಇತ್ತು ನಿನ್ನಡ ಪಾತ್ರ ರಾವಂದು ಇಲ್ಲ ಏನಂತಾನೆ ಎಲ್ಲ ಬನ್ ಅಣ್ಣ ಇಜ್ಜಿ ಹೆಂಗ ನಿತ್ತದ ಪನೋಡಿರಡ ಈ ವಿಷಯ ನಿರಡ ಪನ ನಾನು ಬೇತೆರಡ ಬನ್ ಪಲ್ಲೆ ಶ್ಯೆ, ಈ ದಾದ ಮರ್ತಿ ಈ ಪೂರ್ತಿ ದುಮ್ಮೆ ಮಂಡೆ ಸರಿ ಸರಿ ಬನ್ನಿ ಹೊರ ಬೇಗ ಬಂದು ನಾನು ಬಿಡೋಣ ಅವು ಅವು ಎನ್ನ ಎನ್ನ ಬಂಜಿಡು ಏ ಬಂಜಿ ಮೇಲಣ್ಣ ಡಾಕ್ಟರ್ ನಡೆಬೋದು ಮರ್ದಿಗೆತ್ತು ಅವೇನು ಎರಡಂಜಿ ಸಾವೇ ಅನ್ಪುನು ಡಾಕ್ಟರ್ ಅಂಚತ್ತಿ ಅವು ಯಾನ ಯಾನ ಬಂಜಿ ದೇವರ ಮೂಲಕ ಅದೇ ಬಂಜಿ ಏ ದಾದ ಬಂಡ ಅಂದಿಯೇ ಯಾನ ಯಾನ ಬಂಜಿ ಕಾರ್ತಿಕ್ ಹೀಗೇದ ಬತ್ತ ಮಗ ನಿತ್ಯ ಬರ್ತೀನಮ್ಮ ಎಕ್ಕಡ್ ಬತ್ತಿನ ಮೋಲ್ಡ ಅನಿಷ್ಟದಳ್ಳ ಪಾತಿರುಂದಿಲ್ಲನ ದಾನದೆ ದಾನೆ ಉಂಟಾದೀತ ಕುಡ ఆయన ಜೀವನ ಲಕ್ಕಡಿ ಲಕ್ಕಡಿ ನನ ಎತ್ತು ಇಪ್ಪೋದೆ ಆಲ್ದ ಪಾತಿರ ಬಲ್ಲಿ ಬಲೈ ಬಲೈ ಉಲೈ ಅಮ್ಮ ಅಮ್ಮ ಅಲ್ಲ ದಾದನ ಬಂಜಿ ಬಂಜಿ ಪಂಡಲ್ಲಮ್ಮ ದಾದಂದ್ರೆ ಕೇನ್ ಕಸ ಆ ಬಂಜಿ ಇಲ್ಲದ ಬೇಲೆ ಮಲ್ಪೊಡು ಆಪುನು ಬಂದು ಬಂಜಿ ಬೇನದ ನಾಟಕ ಅಲ್ಲ ದಾಲ ಆಪುಜಿ ಬಲೈ ಉಲೈ ಬಲ ಅಮ್ಮ ಬಂಜಿ ಮೇಲೆ ಹಾಕಿ ಪರಿಚಯಮ್ಮ ಬೇತ ತುಲು ದಾಲ ಇಜ್ಜಿ ಪನ್ಯತ ಬಂಜಿ ಬಂಜತ ಬಂಜಿ ಬೊತ್ತೊರ್ಪು ಅದ ಗಂಡದ ಸಯ್ಯಡಾಲು ಮಾರಿ ಸಂತಲು ಬಲಮೆ ಉಲೈ ದಾದ ಕೇನ್ಲಮ್ಮ the ಈ ಬರ್ಪನ ಇಜ್ಜ ಬಲಮೆ ಯಾನಾಂಡ ಒಲಂಡ್ಲ ಬೋದು ಸೈದ್ವೆ ದರಿದ್ರದಾಲು ಮಾರಿದ ಅನಿಷ್ಟದಾಲು ನಿಕ್ಕು ಒಲಂಡ್ಲ ಬೋದು ಸೈಯರ ಪೂಜಾ. ಈ ಸೈತಂಡನೆ ಇಲ್ಲ ನೆಮ್ಮದಿ, ಈ ಸೈತಂಡನೆ ಎಂಕ್ ನೆಮ್ಮದಿ. ನಿಕ್ಕು ಒಲಂಡ್ಲ ಬೋದು ಸೈಯರ ಪೂಜಾ. ಯಾವ ಯಾವ ಯಾಲು ಯಾಲು ಸೈತಣ್ಣನೇ ಇಲ್ಲ ನೆಮ್ಮದಿ, ಯಾನ್ ಸೈತಣ್ಣನ ಮಗಳೇ ನೆಮ್ಮದಿ. ಯಾನ್ ಯಾನ್ ಸೈಯಡು, ಯಾನ್ ಯಾನ್ ಸೈಯಡು, ಯಾನ್ ಯಾನ್ ಸೈಯಡು, ಯಾನ್ ಸೈಯಡು, ಯಾನ್ ಯಾನ್ ಸೈಯಡು, ಯಾನ್ ಸೈತಣ್ಣನ ಮಗಳೇ ನೆಮ್ಮದಿ. ಅಯ್ಯೋ ದೇವರೇ, ಯಾನು ವಾಚನ್ ಮಾಡುತ್ತಾದ ಮಲ್ ತಪ್ಪು ಮಲ್ದಪ್ಪ. ನಾನಾದೆ ಬುಟ್ಟೊಡನ ಎನ್ನ ಬಾಲನ ಎನ್ನ ಕೈಯಾರ ಕೆರ್ಪುನಂಚ ಮಲ್ತಂದುಲ್ಲರದ ದೇವರೇ. ಹೆಜ್ಜೆ ಹೆಜ್ಜೆ ಎನ್ನ ಬಾಲನ ಯಾನ್ ಕೆರ್ಪುಜೆ, ಹಾ ಯಾನ್ ಕೆರ್ಪುಜೆ. ಬುರ್ಚಿ ಬುರ್ಚಿ ಬಾಲ, ಈ ನರಕದ ಜೀವನನೇ ಬುರ್ಚಿ. ಯಾನ ಚಿತ್ರ ಹಿಂಸೆ ಪಡೆ ನನ್ನ ಯಾವ ನಾನು ಹಿರೇಗಿಂಚಿನ ಬದುಕು ಬಡ್ತಿ ಬಾಲ. ನನ್ನ ನನ್ನ ಈ ದರಿದ್ರದಲ್ಲಗ ವಾನಿಷ್ಟ ಪುಟ್ಟಡು ಬಂದ ಬಡ್ಚಿ, ನಮಗಿಂಚಿನ ನರಕದ ಜೀವನನೇ ಬಡ್ಚಿ. ನಮ್ಮ ನಮ್ಮ ಸೈಕ ನಮ್ಮ ಸೈತಣ್ಣನೇ ಇಲ್ಲಡ ನೆಮ್ಮದಿ. ನಮ್ಮ ಸೈತಣ್ಣನೇ ಇಲ್ಲ ನೆಮ್ಮದಿ. ಹಾ ಮುಲಿ ಅನ್ನಕುಲ್ ಬಂದಕ್ಕೆ ಯಾರು ಲಜ್ಜರು. ನಮ್ಮ ನಮ್ಮ ಸೈತಣ್ಣನೇ ಇಲ್ಲ ನೆಮ್ಮದಿ. ಸೈಯಡು ಯಾನು ಸೈಯಡು ಯಾನು ಸೈತಣ್ಣನು ಅಮ್ಮ, ಯಾನು ಯಾನು ಸೈತಣ್ಣನೇ ಇಲ್ಲ ನೆಮ್ಮದಿ. ಅತ್ತಿಗೆ ಅತ್ತಿಗೆ ದಾದಾಂಡ ಅತ್ತಿಗೆ ದಾದಾಂಡ ಅತ್ತಿಗೆ ದಾದ ಮಲ್ತಾನೆ ಯಾರು? ಅಯ್ಯಮ್ಮ ಅಮ್ಮ ಅತ್ತಿಗೆ ನೀರು ಬರ್ಲಿ ಅತ್ತಿಗೆ ಅತ್ತಿಗೆ ದಾದ ಬಾಂಡೆ ಎತ್ತರ ಬರಲುಂಡು ಅತ್ತಿಗೆ ಅತ್ತಿಗೆ ಅಣ್ಣ ಅಮ್ಮ ಅತ್ತಿಗೆ ದಾದ ಮಲ್ತಾನೆ ಹಾಸ್ಪಿಟಲ್ ಬೋಯ್ ಅತ್ತಿಗೆ ಅತ್ತಿಗೆ ಸೈತಂಡ ಸೈಯಡಲ್ ಪೋರ್ಚಿ. ಅತ್ತಿಗೆ ಹಾಸ್ಪಿಟಲ್ ಬೋಯ್. ಅಮ್ಮ ಬಡ್ಚಿ ಜ್ಞಾನ ಜ್ಞಾನ ಸೈತಣ್ಣನ ಇಲ್ಲಡ ನೆಮ್ಮದಿ. ಎನ್ನ ಸ್ವಲ್ಪ ಎಂತ ಏರೆಲ್ಲರ ಬೇಕೆ ಯಾನು ಏರನ್ನ ಬಂದನ ಅಕ್ಕಲ ಎನ್ನ ಪಾಲಗೆ ಇಜ್ಜೇರು ಬಂದೆ ಬೊಕ್ಕ. ಯಾನು ಬದುಕದ ದಾದ ಮಲ್ಪಡಪ್ಪನ ಬಡ್ಚಿ ಬೇಕೆ ಎಂಗಿಜಿನ ಜೀವನನೇ ಬಡ್ಚಿ. ಅಪ್ಪನ ದಿನ ಜ್ವಾಲಗ ಮಾಮಿಲ್ಲ ಭದ್ರ ಸುಖ ದಿಕ್ಕು ಬಂದಿನ್ಯ ಆಂಡ ಆಂಡ ಈ ಚಿತ್ರ ಹಿಂಸೆಗೆ ಬಡ್ಚಿ. ಐಕೆ ವಿಕೆ ಐಕೆ ಎಂಗಿ ಜೀವನನೇ ಬಡ್ಚಿ ಬಂದ ಯಾನು ಅಮ್ಮ ಯಾನು ಇಂಜಪ್ಪ ಕಂಡ. ಅತ್ತಿಗೆ ದಾದ ಮಲ್ತಾರಿ ಅಣ್ಣ, ಈ ದಾದ ಉಂಟೊಂದು ಸಹಿತ ಮಾರೆ ಈಲ ಒಂಜಿ ಕಡನೇನಾ ಅತ್ತಿಗೆ ಬಾಡಿ ಈತಿನ ಎತ್ತೇರು ಬರೋದು ತುಲ್ಲರು ತುಲ್ಲರು ಉಂಟೊಂದು ತೂಪತ. ಅತ್ತಿಗೆ ದಾದ ಮಲ್ತಾರಿ ಅಣ್ಣಗ್ ಈರು ಬನ್ನಿನಾಳು ಪನ್ಪುನ ಸರ್ಪ್ರೈಸ್ ಕೊರ್ತ ಬಂದು ಈ ನಮೂನಿ ಎಂಗ್ಲೇ ಸರ್ಪ್ರೈಸ್ ಕೊರಿಯರಂತೀವಿ. ಅತ್ತಿಗೆ ಹಾಸ್ಪಿಟಲ್ ಹೋಗಿ ಚಿತ್ರ ಚಿತ್ರ ದಾದ ಮಲ್ತೊಂಡೆ ದಾದ ಮಲ್ತೊಂಡ ಚಿತ್ರ ಏಕ ಬೋಡು ಚಿತ್ರ ಬಲ ಚಿತ್ರ ಆಸ್ಪತ್ರೆ ಪೋಯ್ ಚಿತ್ರ ಬಲ. ಈ ದರಿದ್ರದಲ್ಲ ಅತ್ತು ಚಿತ್ರ, ಈ ದರಿದ್ರದಲ್ಲ ಅತ್ತು. ಯಾನ ಯಾನ ದರಿದ್ರದಲ್ಲ ಅತ್ತೆಯ, ಯಾನ ಯಾನ ಅದೃಷ್ಟ ಮಲ್ದ ಈತ ಬಾಕಿ ಎರದಿಕ್ಕು ಬಲ್ಲ ತನ್ನ ಕಂಡನ ನನ್ನ ಮಟ್ಟಲ್ಡು ಸೈಪಿನ ಬಾಕಿ ಏತು ಪುಣ್ಣುಲ ಬರಿಯ ಯಾನ ಯಾನ ಅದೃಷ್ಟ ಮಲ್ದ. పోయి ಹೇಯ್ ಇಂದಂಬೆ ಆಲು ಸೈಪಾಲ್ಗೆತ ನೆತ್ತೆರ್ ಬರನುಂಡು ಆಲು ಸೈ ಅಡ್ಬೆ ಅದ ಗಂಡಲ ಈ ಲಗು ನೆಮ್ಮದಿ. ಅಮ್ಮ ಯಾವಮ್ಮ ಯಾವ ಈ ದರಿದ್ರ ದರಿದ್ರ ಬಣ್ಣದ ಎಲ್ಲ ಸಂಸಾರ ಲಗಾಡಿಗೆತ್ತೀನಿ ಯಾವಮ್ಮ? ಅಮ್ಮ ಇಲ್ಲ ಒಂಜಿ ಪೊಣ್ಣತ್ತಮ್ಮ, ಇಲ್ಲ ರಡ್ಡು ಜೋಕ್ಲಿಗೆ ಜನ್ಮ ಕೊಡ್ತಿದ್ದಾರೆ ತಮ್ಮ. ಒಂಜಿ ಬಂಜಿರ ಪೊಂಡನ ಮನಸ್ಥಿತಿ ಎಂಚೆಪ್ಪು ನೀರೇ ಗೊತ್ತು ಜಮ್ಮ. ಜಮ್ಮ ಬದುಕರೆ ಬೋಡಿತೀನಿ ನಕ್ಷತ್ರ ಗೋತ್ರ ಗಳಿಗೆ ಅತ್ತಮ್ಮ. ಒರಿ ಬದುಕದು ಒರಿ ಪುಟ್ಟದು ಒರಿಯ ಗೆಡ್ಡೆ ಒರಿಗೆ ಹಾಳು ಬಂದು ಬುಡ್ಲಮ್ಮ. ನಮ್ಮನ ಆಯುಷ ಏತುಂಡೆ ಆತಮ್ಮ ನಮ್ಮ ಬದುಕು ಇರ ಆ ನಂಬಿಕೆಡೆ ಎನ್ನ ಪುಡಿದಿರುಗಳ ಉಂಡ ಬಾಲನುಗಳ ಉಂಡಾನು ಸುರುಕ ಮೂಢನಂಬಿಕೆ ಅಂತ ಎತ್ತು ಮಾಡ್ಲಿ. ಅಂದ ಮಗ ಯಾನ್ ಮಸ್ತ್ ತಪ್ಪು ಮಲ್ತೆ. ಈ ಗಳಿಗೆ ನಕ್ಷತ್ರ ರಾಶಿ ಬಂದು ಮೂಢನಂಬಿಕೆಗೆ ಬಲಿಯಾದ ಪೂರ್ತಿ ಪಾಪದ ಪೊಣ್ಣು ಮಗಲ ಬಾಳನೆ ಹಾಳು ಮಲ್ತೆ. ಚಿತ್ರ ನಿನ್ನ ಮೋನದುದು ಪಾತ್ರನಾತ್ ಆ ಯೋಗ್ಯತೆ ಈ ಪಾಪಿಗೆ ಚಮ್ಮ. என்ன தப்பாடு என்ன தப்பாடு ಚಿತ್ರ, ಏನನ ಮಾಪು ಮಲ್ಪ ಮಗ, ಏನನ ಮಾಪು ಮಲ್ಪ. ಅಣ್ಣ ಈಗ ಪಾತ್ರನೇ ಕುಳ್ಳುವರ ಅತ್ತು ಆಸ್ಪತ್ರೆಯಲ್ಲಿ ಎತ್ತೋಯ್ಯ. ನನ್ನ ಏರೇನಿ ಆಸ್ಪತ್ರೆಯಲ್ಲಿ ತಗೋಬುನು ಜಾತಾಡಿಯ ಏರಡಯ ಮಾಪು ನಟ್ಟುನು ಇಲ್ಲದ ನೆಮ್ಮದಿಗೆ ಎನ್ನ ಚಿತ್ರ ನಮನ್ ಬಿಡ್ದು ಪೋಯಲಿ. ಅಮ್ಮ ಕಲಾವಿದರು ಕೊಂಟಾಡಿ ನಿಕಲ್ನ ಸುರುಟು ಪೊಲಬ್ ಮಲ್ತಲ್ಲಿ ಪಂಡ ಪರಿಚಯ ಪುದರ್ಮಲ್ಲೆ. ಹರ್ಷಿತ ಹೆಗಡೆ ಕಾರ್ಕಳ. ಸುರೇಶ್ ನಿಟ್ಟೆ. ಅನಿಲಾಚಾರ್ಯ ಕುಂಟಾಡಿ. ವೀಣಾ ಸುಖೇಶ್ ಕಲ್ಯ. ಸುಭಾಷ್ ಕುಂಟಾಡಿ. ತೀರ್ಪುಕೆನ್ವೆ ವಿಜಯಣ್ಣ. ನಮಸ್ಕಾರ. ನಮಸ್ತೆ. ಅತ್ತಿ ಆಯ್ನ ಹಿಂಸೆ ಕೊರ್ಪುನಂಚಿನ ಸಂಭಾಷಣೆ ಇತ್ತನ. ಅತ್ತಿ ಆಯ್ನ ಒಂಜಿ ಪಾತ್ರದ ಮಿತ್ತು ಕರುಣೆ ಬೂರುಡು ಪನ್ಪನ ಒಂಜಿ ಕ್ರಿಯೇಷನ್ ಇತ್ತನ. ಸ್ಕ್ರಿಪ್ಟ್ ಏರ್ ಮಲ್ತೀನಿ, ಸ್ಕ್ರಿಪ್ಟ್ ಏರ್ ಅರೆ ಮಲ್ತೀನ. Okay okay okay. ಅಭಿನಯ ಮಲ್ದೇರು ಅಂಡ ನಮ್ಮ ದಾದ ಪಂಡ ಬುಲಿಪೆರೆಗ್ ಬೇತೆ ಬೇತೆ ವಿಧಾನಲು ಉಂಡು. ಪಂಡೈತೆ ಮಾಮಿ ಮೊಲ್ನ ಮರ್ಮಲ್ನ ಅಂದು ಅವು ನಮಕ್ ಅವೆನ್ ಬುಡ್ದು ಬೇತೆ ನೆಕ್ ಪ್ರಯತ್ನ ಮಲ್ಪುಲೇನು ಮನ್ಪಿ. ನೆಕ್ಸ್ಟ್ ಬುಲಿಪುನಂಚಿನ ಬೇತೆ ಬೇತೆ ಇನ್ಸಿಡೆಂಟ್ ಉಂಡು. ಇನಿಕ್ ನಮ್ಮ ಓಲ್ಡ್ ನಡೆದು ಪಿದೈ ಬರ್ಕ ಅಂದ ಮನ್ಪಿ. ನೆಕ್ಸ್ಟ್ ನಿಕುಲ್ ಮಲ್ಪುನಾಗ ದಾದಾಣ ಒಂಜಿ ಹೊಸ ರೀತಿದ ಕಾನ್ಸೆಪ್ಟನ್ನು ಮಲ್ಪುಲೇನು. ಪಂಡ ಉಂದು ಪೂರ ನಮಕ್ ತೂದು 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 ಸಾಕಾತುಂಡು. ಮೈತಿನೆ ಮಲ್ತಿನಾರು ಅಭಿನಯ ಮಲ್ದೆರ್, ಆರು ಅತ್ತಿಗೆ ಮಲ್ದಿನಾರ್ಲ ಮಲ್ದೆರ್. ಒಂತೆ ಜಾಸ್ತಿ ಅಂಡ್ಲ ಮಾಮಿ ಓಕೆ ಅಂಡ್ಲ ಎಂಕ್ ದಾದನ ಈ ಸ್ಕ್ರಿಪ್ಟೇ ಪತ್ತಿಜಿ ದಾಲ. ಅಣ್ಣ ಇನಿ ದಾದ ಕೃತಕತೆನೇ ಬರೋನುಂಡು. ಎಂಚ ಪಂಡ ನಮ್ಮ ಬುಲಿಪವನಂಚಿನ ಸನ್ನಿವೇಶ ಕನಪುನಂಚಿನ ಬೇತೆ ಬೇತೆ ಕಾನ್ಸೆಪ್ಟನ್ನು ಕ್ರಿಯೇಟ್ ಮಲ್ಪುಲೆ ಮನ್ಪಿನಿ, ಹೊಸತನ ಕೊರ್ಲೆ ಅನ್ಮನ್. Good luck, next try ಮಲ್ಪುಲೆ. ಸೊಲ್ಮೆಲ್ ಸೊಲ್ಮೆಲ್ ವಿಜಯಣ್ಣ. ಅಣ್ಣ. ಅಮ್ಮ ಕಲಾವಿದರು, ಅಮ್ಮ ಕಲಾವಿದರೆಡು ಮಾಮಿ ಜೋರಾಯಿಂದೆ ಕ್ವಶನ್ ಮಾರ್ಕ್. ವಿಜಯ ಪದ್ಮಯನಮ್ಮ ಕಣ್ಣನಮ್ಮ ಅಂಚ ಬಲವಾಯಿನ ಕಾರಣ ಕೊರಡಮ್ಮ ಇಂಚಿನ ಮಲ್ಪುನಾಡಲ್ಲ. ಇತ್ತೆ ಮಾಮಿ ಮರ್ಮಲೆಗೆ ಆತ್ ಚಿತ್ರಹಿಂಸೆ ಮಲ್ಪೊಡುಂದಾಂಡ ಅಲ್ಲಿ ಬತ್ತಿನ ಗಳಿಗೆ ಎಡ್ಡೆಜ್ಜಿ ಅಲ್ಲಿ ಬತ್ತಿ ಬೊಕ್ಕ ಅಂಚಾಂಡ್ ಇಂಚಾಂಡ್ ಐತ ಬದಲ್ಗೆ ಒಂಜಿ ಬಲವಾಯಿನ ಕಾರಣ ಬೋಡು. ಅಲ್ನ ಅಲ್ಲಿರ್ದು ದಾದಲ್ಲ ಒಂಜಿ ಬೈ ಮಿಸ್ಟೇಕ್ ಆದ್ ಪೋಡು. ಅನವಶ್ಯವಾದ ನೆರ್ಪು ತೋಜೊಂತು, ಅನವಶ್ಯವಾದ ಕುಲ್ನೆಕ್ ಲಕ್ಕಿನೆಕ್ ಅನವಶ್ಯವಾದ ನೆರ್ಪು. ಬೊಕ್ಕ ಅಭಿನಯ ಆರು ಬರೆತಿನಾರು ಎಡ್ಡೆ ಮಲ್ದೆರ್. ಆರೆಡ ಎಡ್ಡೆ ಕಲಾವಿದೆರ್ನ ಉಲೈಡ್ ಉಲ್ಲೆರ್. ಇರ್ನ ಟೈಮಿಂಗ್ ಅವು ಒಂದು ಮಾತ ಬಾರಿ ಲಾಯ್ಕ್ ಇತ್ತಂಡು. ಬೊಕ್ಕ ಕಂಡನಿ ಪಾಡ್ದಿನರ್ನಲ್ಲ ಟೈಮಿಂಗ್ ಎಂಕ್ ಬಾರಿ ಖುಷಿ ಆದಿತ್ತಂಡು. ಎಡ್ಡೆ ಡೆಲಿವರಿ ಸ್ಟೈಲ್ ಪೊಸತ್ ಪೊಸ ಟೈಪ್ಗ್ ಬೈದಾರ್ ಇರ್. ಬೊಕ್ಕ ಮಾಮಿ ಪಾಡ್ನಾರು ದಾಲ ದೂರ್ನತ್ತೆ ಎಂಕ್ಲು, ಬಟ್ ಕಾನ್ಸೆಪ್ಟ್ ಮಸ್ತ್ ಪರತಾಣಮ್ಮ, ಮಸ್ತ್ ಪರತಾಣ ಪಂಡ ಒಂಜಿ 1980 ಅಂಚಿದ ಅಪಗ ಅಪಗ ಮಾಮಿ ಮರ್ಮಲ್ನೇ ನಾಟಕ ಬರೋಂತೀನಿ, ಮರ್ಮಲೆಗೆ ಹಿಂಸೆ ಕೊರ್ಪಿನಿ, ಮಗೆ ತೂಪಿನಿ, ಬೊಕ್ಕ ಮರ್ಮೈ ಅತ್ತಿಗೆ ಒಂಜಿ ಬಾರಿ ಮೋಕೆ ಅಪ್ಪುನ ಒಂಜಿ ಮೆಗ್ಗಿ ಇಂದು ಮಸ್ತ್ ವಿಜಯರ್ ಪನ್ಲೆಕನೆ ಮಸ್ತ್ ತೂತ ಎಂಕ್ಲು. ಒಂಜಿ ಪೊಸತನ ಎಂಕ್ಲನ ದಾಯ ಬನ್ನಗ ಆ ಸ್ಕ್ರಿಪ್ಟ್ ಆ ಕ್ರಿಯೇಷನ್ ಎಂಕ್ಲೆಗ್ ಟಕ್ ಅಂದ್ ಕಣ್ಣು ನೀರು ಬರೋಡು ಅಂಚಿನ ಕ್ರಿಯೇಟಿವಿಟಿ ಮಲ್ಪಲೆ. ಅವು ನೈಜವಾದ ಬತ್ತದು ತನ್ನಾತಿಗೆ ಕಣ್ಣಡು ನೀರು ಬರ ತೇವ ಆಪುಂಡತೆ. ಓವರ್ ಅತಿರೇಕ ಮಲ್ತದು ಬುಲಿಪಾಯಿ ಗುಡ್ಲೆ ಖಂಡಿತ ಏರ್ಲ ಬುಲಿಪುಜೆರ್. ಬಟ್ ಒಂಜಿ ಬುಲಿಪಾಯರೆ ಒಂಜೇ ಒಂಜಿ ಪಾತೆರ ಯಾವು, ಒಂಜೇ ಒಂಜಿ ಪಾತೆರ, ಒಂಜಿ ಕ್ಯಾರೆಕ್ಟರ್ನು ಒಂಜೇ ಒಂಜಿ ಪಾತೆರಡು ಬುಲಿಪಾಯರೆ ಆಪುಂಡು, ಆಡಿಯನ್ಸ್ನು ಬುಲಿಪಾಯರೆ ಆಪುಂಡು. ಅಂಚಿನ ಒಂಜಿ ಬಲವಾಯಿನ ಒಂಜಿ ಜಾಸ್ತಿ ಅತಿರೇಕ ಇಜ್ಜಂದಿನ ಸ್ಕ್ರಿಪ್ಟನ್ನು ದಯಮಲ್ತ್ ಕನಲೆ ತುಯರ ಖುಷಿ ಆಪುಂಡು. ಈಗ ಎಡ್ಡೆ ಮಲ್ಜಾರ ಪನ್ಪುನಿ ಅತ್ತೆ ಮಾತೆರ್ಲ ಎಡ್ಡೆ ಮಲ್ದರು, ಪ್ರಯತ್ನ ಮಲ್ದರು. ನೆಕ್ಸ್ಟ್ ಬಂದಾಗ ಎಡ್ಡೆ ಒಂಜಿ ನೈಜ ಅಭಿನಯದೊಟ್ಟುಗು ಓ ಒಂದು ಅವೇ ಕಲಾವಿದರು ಕೂಡ ಮಲ್ತಿನ ಅಂದ್ ಎಂಕ್ಲೆಗ್ ಆಶ್ಚರ್ಯ ಆಪುಲೆಕ ಕಲ್ಲೆ ಕೊಡ್ಲಾಕ್. ಸೊಲ್ಮೆಲು. ಈ ಪೊರ್ತುಡು ನಂಗೆ ಸಹಕಾರ ಕೊಡ್ತೇನಕುಲು ವಿಶೇಷವಾದ ಮೆಕಾಯ್, ಅಂಚನೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ರಿ, ಅಂಚನೆ Calcibright tooth paste and tooth brushes, ಆಯ್ತಾ ಒಟ್ಟುಗು love mark beauty soap ಮಕ್ಕಳೇ ಮಾತೆರೆಗ್ಲ ಸೊಲ್ಮೆಲ್ ಮನೊಂದು ತೀರ್ಪು ಕೊರ್ನ ರಡ್ಡು ಜನ ನಮ್ಮ ಪೆರ್ಮೆದ ತೀರ್ಪುಗಾರರಿಗ ಅಭಿನಮದಿನ ಮಾತಾ ಕಲಾವಿದರಿಗಳ ತೂಯಿನ ನಿಕಲೆಗಳ ಒಂಜೇ ಪಾತ್ರೆಡು ಸೊಲ್ಮೆಲ್ ಮನೊಂದು ಇನಿತೆ ಹೇಗಿರ್ದಾಗಪ್ಪ ಸೊಲ್ಮೆಲ್. ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರ್ Santosh two star rice Bhadravati, ಲೇಸುಗು ತೆರಾಣ ದಿಂಜಾದಿನಕುಲು Calcibright tooth paste and tooth brush, love mark beauty soap. ಒತ್ತು ಸಹಕಾರ Sun premium refined sunflower oil, Nandini Amrit noni, Abharan timeless jewellery Bengaluru, Bhargav enterprises, Raymond chop, citadel developers, McCoy a promise of happiness, Dhriti masala, Yamuna Asha city, BA plywood, Vismaya infotainment centre Kannur.